ಹಾಯ್ ಹೆಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿ ಸಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನಿ ಸಾಟರ್ಡೆ ಗಂಟೆ ತಾನು ಬಯ್ಯ 7:50 ಎಂಗ ಯಾನ್ ಏಪಲ ಫ್ರೈಡೆ ಮಹಿಷಮರ್ದಿನಿ ಟೆಂಪಲ್ ಪಾರಂಕಿ ಅಡೆ ಪೋಪೆತೆ ಅವಳು ನವರಾತ್ರಿ ಉತ್ಸವ ಉಂಡು. ಒರ್ಂಬ ದಿನಲ ಒರ್ಂಬ ಪ್ರೋಗ್ರಾಮ್ ಉಂಡು. ಒಂಜಿ ದಿನ ಭಜನೆ ಕೂಡ ಭಜನೆ ಇತ್ತನಿಗೆ ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ನಾಟಕ ಅಂಚ ಒರ್ಂಬ ದಿನಲ ಪ್ರೋಗ್ರಾಮ್ ಉಂಡು. ಅಂಚ ಇನಿ ಡ್ಯಾನ್ಸ್ ಅದ ಅಂಚ ಬರ್ತೀನಿ ಇಂಕ್ಲ ಬೊಕ್ಕ ಯಾನ್ ಒಂಜಿ ಪುದರ್ ಕೊಡ್ತೆ ಡ್ಯಾನ್ಸ್ಗೆ ಗೊತ್ತು ಜೇತ್ ಪೊರ್ತ ಆಪುಂಡು. ಲೈಟಿಂಗ್ಸ್ ಪೂರ ಸೂಪರ್ ಉಂಡು. ಅಲ್ಪ ದಿಡ ಮುಟ್ಟ ಲೈಟಿಂಗ್ಸ್ ಪಾಡ್ದೇರು ರೋಡುಡು ದ್ವಾರಡ್ದು. ಬತ್ತ ಟೆಂಪಲ್ಗೆ ನನ್ನ ಟೆಂಪಲ್ ದೊಲಯರ ಪೋದು ಕೈ ಮುಗಿದು ಪೂಜಾ ಒಂದುಂಡು. ಪೂಜಾ ಆಯ್ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸ್ಟಾರ್ಟ್. ಅಂಚ ಕೈ ಮುಗಿದು ಬತ್ತದು ಹಾಲಿಡು ಡ್ಯಾನ್ಸ್ ಪೂರ ಅಂಚ ಅಡಿಪೋಯ್ ಬೇಗ ಡ್ಯಾನ್ಸ್ ಅಂತ ಇಲ್ಲ ಪೋಡ್ದ ಪಂಡೆಯಲ್ಲಿ ಇಂಗ್ಲಿ ಸುಬ್ರಹ್ಮಣ್ಯ ಪವರ್ ಉಂಡು. ಅಂಚ ಬೇಗ 4 ಗಂಟೆಲ್ಲ ಕೊಡಾಪುಂಡು. ಅಂಚ ಇನಿ ನೈಟ್ ಬೇಗ ಜಪ್ಪೋಡು ಉಂಡು ಗೊತ್ತು ಏತು ಗಂಟೆ ಹಾಕೊಂಡು ಡ್ಯಾನ್ಸ್ ಆನಗಲೆ ಏನು ಡ್ಯಾನ್ಸ್ ಪುದರ್ ಕೊಟ್ಟೈತೆ ಡ್ಯಾನ್ಸ್ ಒಂದೇ ಪೋಪುಲಿ ಕಲಿಜಿ ತೂಕ ಬನ್ನಿ ಏತು ಜನ ಅಲ್ಲ ಡ್ಯಾನ್ಸ್ ಉಂಡಿ ಗೈಸ್ ಬೊಕ್ಕಲ್ಲ ಡ್ಯಾನ್ಸ್ ಅನ್ನ ವೀಡಿಯೋ ಫ್ರೈಡೆ ಎಂಕ್ಲು ಇಡೆ ಬತ್ತಿತ್ತ ಕರಡಿ ವೇಷದ ವೀಡಿಯೋ ತೊಗೊಂಬಲೆ. ಸ್ಟಾರ್ಟ್ ಆದಿತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತೆಲ್ಲ ಹಾಲ್ ಬದುಕುಲಿದೆ ನಾನು ಶೋಕ್ದ ಡ್ಯಾನ್ಸ್ ಲೈನ್ ಪೂರ ಪಾಡ್ದೆ ನಾನು 1 by 1 ಅಂತ ಶಾರ್ಟ್ ದೂರ ಲಾಸ್ಟ್ ಎಲ್ಲ ವೀಡಿಯೋ ಮಾಡಿ ಫುಲ್ ಪಾಡು
ಬಾಲ್ಯದ ಡ್ಯಾನ್ಸ್ ಆಯ್ಬೇಕಾಯ್ತ ನೆಕ್ಸ್ಟ್ ಎನ್ನ ಡ್ಯಾನ್ಸ್ ತೂಲೆ ಎಂಚಾತನ ಪಲ್ಲೆ. ಎನ್ನ ಡ್ಯಾನ್ಸ್ ಆಂಡ್ ಡ್ಯಾನ್ಸ್ ಮತ್ತೊಂದಕ್ಲೆ ಮಾತಡೆಗ್ಲ ಪ್ರಶಸ್ತಿ ಪತ್ರ ಕೊಡ್ತೇನೆ ನಪಗು.
sad ದಾದ ಪಂಡ ಡ್ಯಾನ್ಸ್ ವಿಡಿಯೋ ಕರೆಕ್ಟ್ ಆಯ್ತು ವಿಡಿಯೋ ಜಾಸ್ತಿ ಬುಗ್ಗೆ ಬೋಡು ಕೈತಲ್ಲ ಒಂದು ವಿಡಿಯೋ ತೋಜೋ ಸೌಂಡ್ ಕರೆಕ್ಟ್ ಐತ ಲೈಟಿಂಗ್ಸ್ ಮಸ್ತ್ ಮಾಡೋದು ಸ್ಪೀಕರ್ ಬುಕ್ಕದಾದ ಪಂಡ ಪುಗ್ಗೆಲ್ಲ ಮಸ್ತ್ ಬಿಡುಂತು ಕ್ಲೀನ್ ತೋಜೋ ವಿಡಿಯೋ ಅನ್ಪುನಗ ಫೋನ್ ಬ್ಯಾಟ್ರಿ ಲೋ ಬರ್ತಂದೆ ಅಂಚ ಅರ್ಧ ಕಟ್ಟಾಂಡ್ ಮಸ್ತ್ ಆಯ್ತು ಒಂಜಿ 5 ಸೆಕೆಂಡ್ ಕಟ್ಟಾಂಡ್ ಲೆಜಿ ವಿಡಿಯೋ ಇಂಪಾರ್ಟೆಂಟ್ ಆಯ್ತು ಡ್ಯಾನ್ಸ್ ಒಂದು ಜಾಂಡತ ಇಪ್ಪಡು ಬಚ್ಚಂಗ ಆಯ್ತಿಂದು ಎಂಕ್ಲು ಇಲ್ಲಾಗ ಬತ್ತ ನಾನು ಒನಸ್ ಮಂತ್ ಡ್ಯಾನ್ಸ್ ಮನ್ಪರ ಆಪುಜಿ ಪಂದು ಉಂತುದು 10:45 ಎನ್ನಲ್ಲ ಡ್ಯಾನ್ಸ್ ಆಂಡ್ ಗಂಟೆ ಪದ್ರಡ ನಾನು ಜೆಪ್ಪುನಿ ಗುಡ್ ನೈಟ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.